ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ ಬಲತಲಿ ಪಾಲೆ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಪಂಜಾರ ತಲಿ ಪುಲೆ ಬಲತಲಿ ಪಾಲೆ ಪಪಾ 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 ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ. ಮಾತೆರೆಗ್ಲ ಸೋಲ್ಮೆಲು ಬಂದಲ ಇಡೀ ತುಳುನಾಡದ ಭಾಷೆ ಬದುಕು ಸಂಸ್ಕೃತಿ ಸಂಸ್ಕಾರವನ್ನು ಇಡೀ ಲೋಕಕ್ಕೆ ಎತ್ತೋಡು ಬಂದ ಚಿತ್ತಿನ ಅಂಗಲಾಪದ ಒಟ್ಟುಗು 17 ಮಕ್ಕಳು ದಿಂಚಿ ಉಂಡಾಯಿನ ಚಿತ್ತಿನ ಒಂಜಿ ಕೂಟ ನಮ್ಮ ಟಿವಿ ವಾಹಿನಿದ ಪುದರ್ ನಮ್ಮ ಟಿವಿಂದಾಂಡಲ ಆ ಸಂಸ್ಥೆದ ಮೂಲ ಪುದರ್ ಕ್ಯಾಟಲಿಸ್ಟ್ ಪ್ರೊಡಕ್ಷನ್ಸ್ ಲಿಮಿಟೆಡ್. ಕ್ಯಾಟಲಿಸ್ಟ್ ಬಂಡ ವೈಜ್ಞಾನಿಕ ಭಾಷೆ ಪನ್ಪುಣಂದಾಂಡ ರಾಸಾಯನಿಕ ಕ್ರಿಯೆಗೆ ವೇಗವರ್ಧನೆ ಮಲ್ಪನ ಚಿತ್ತಿನ ಒಂಜಿ ವಿಚಾರ ನಮ್ಮಲ ಅವೇ ಕೆಲಸವನ್ನು ಮಲ್ತೊಂದಿಲ್ಲ. ಕಲಾವಿದರು ನಮ್ಮ ಸೃಷ್ಟಿ ಮಲ್ಪರ ಸಾಧ್ಯ ಜಾಂಡ ಇತ್ತಿನ ಕಲಾವಿದರೇನು ಬುಲ್ಪುಗು ಕನ್ನತದು ಅಕಲ್ನ ಕಲೆನ ಮೆಂಚಾವನಂಚಿತ್ತಿನ ಗಲ್ಕವನಂಚಿತ್ತಿನ ಪ್ರಯತ್ನನು ನಮ್ಮ ಟಿವಿ ಮಲ್ತೊಂದುಂಡು ಐಟಿನ ಚಿತ್ತಿನ ಒಂಜಿ ಪ್ರಯತ್ನನೇ ಬಲೆ ತೆಲಿಪಾಲೆ ನೀವು 11ನೇ ಎಸಲದ ಐಸ್ ರೋಡ್ ಉಂಡು ಈ ಒಂಜಿ 11ನೇ ಎಸಲ್ದ ಈ ಪೊರ್ತುಡ್ಲ ನನಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಕಲು ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ತಾರೆ ಬರವೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲ್ 11 ಮೂಜನೆ ಸುತ್ತದ ಪಂತೊಡುಲ ನಮ್ಮ ಈ ಒಂಜಿ ಲೇಸಿಗೆ ತೆರಣ ಕೂಟಾದೇರು ಬಲದಿಂಜಾದೇರು ಸಿಟಾಡಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫಂಡ್ ಸನ್ಫ್ಲವರ್ ಆಲಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒತ್ತು ಸಹಕಾರ ಆಂಪಿಯರ್ ಎಲೆಕ್ಟ್ರಿಕ್ ಸ್ಕೂಟರ್ ರಿಷಿ ಹಾರ್ಡ್ವೇರ್ ಅಮೃತ್ ನೋನಿ ಮಾನಸ ಸಾಯಿ ಓಷನ್ ಮಾರ್ಟ್ ನರನ್ಸ್ ಬ್ರೆಡ್ ಯಮುನಾ ಆಶಾ ಸಿಟಿ ನಿಪ್ಪಾನ್ ಪೇಂಟ್ ವಿದ್ಯಾ ಕಾಫಿ ರೈ ಎಸ್ಟೇಟ್ ಏರೋಡೈನಾಮಿಕ್ಸ್ ಟೆಕ್ನಿಕಾ ಕರ್ನಾಟಕ ಬ್ಯಾಂಕ್ BA ಪ್ಲೈವುಡ್ ಯೂನಿಟಿ ಹಾಸ್ಪಿಟಲ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಹೇರಂಬ ಇಂಡಸ್ಟ್ರೀಸ್ ಮುಂಬೈ ಅಂಚನೆ ಮಾಧ್ಯಮ ಸಹಕಾರ ರೆಡ್ FM ಪಂತನು ಸುರ್ಮಲ್ ಪಂಚಿತಿನ ಪೊರ್ತುಡು ನಮ್ಮ ತೀರ್ಪುಗಾರನ ಪೀಠೋಡ್ ಮುರ್ತಾತಿನ ಚಿತ್ತಿನ ನಮ್ಮ ಟಿವಿದ ಗುರುಕಾರ್ಲ ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಅಂಚನೆ ರಂಗಭೂಮಿ ಸಿನಿಮಾ ಲೋಕದ ಪುಗಾರ್ತದ ಕಲಾವಿದೆ ತುಳುನಾಡದ ಮಾಣಿಕ್ಯ ಅರವಿಂದ್ ಬೋಳಾರ್ ಮಕ್ಕಳ 2 ಜನಲ್ಲ ನಿಕಲ ಮಾತೆರ ಪರವಾದ ಮೋಕಿಡಿದುಕೊಂಡಿದ್ದ ಕಲಕ ಜಪ್ಪರೆ ಉಲ್ಲೇರು ನಮ್ಮ ಮಕ್ಕರ್ ಟೀಮ್ ಪುತ್ತೂರು ಸಂಗತಿದಾದಂದ ಪಂಡ ಒಂಜಿ ಟಿವಿದ ರಿಪೇರಿದ ಪೊರ್ತುಡು ಇಂಚಿನ ಮಾತ ಆಪುಂಡು ತೂಕ ಎದುಕೊನ್ಗ ಮಕ್ಕರ್ ಟೀಮ್ ಪುತ್ತೂರು. ನಂಗೆ ಯಾಕೋ ಭಯ ಆಗುತ್ತೆ. ಅವನನ್ನ ನೋಡಿ ಯಾಕೆ ಭಯ ಪಡ್ತೀಯ? ನನ್ನ ಬುದ್ಧಿಗೆ ಹೆಚ್ಚಿನ ಪವರ್ ಇದೆ ಅಂತ ನಾಳೆನೇ ಹೋಗಿ ಅವನ್ನ ಮಾತಾಡಿಸ್ತೀನಿ. ಅವ್ನು ಸೋತ್ ಮುಖ ನೋಡಿ ಎಂಜಾಯ್ ಮಾಡ್ತೀನಿ. ನನಗೆ ಡಬಲ್ ಖುಷಿ. ಅಂದು ಮಾಮು ಹೇ ಪೋದು ಮೆಗ್ದಿನ ಮದಿ ಮೇತನಿ ಮೆಗ್ದಿನ ಪಂಡ ಆಯನ ಮೆಗ್ದಿನ ಅತ್ತು ಅಕ್ಕನ ಮದಿಮೆ ಅವಡಿತ್ತುಂಡು ಪೋದು ಮೆಗ್ದಿನ ಮದಿ ಮೇತನಿಂದು ಡಬಲ್ ಡೆಕ್ಕರ್ ಫುಲ್ ರಸಿಕೆ ರಕ್ಕಸೆ ಡೆ ಮಾ ಮುಂದು ಮನಿಪ್ಪಂದೆ ಬುಡ್ಡೆ ಜಾಸ್ತಿ ಪಾತೆಂಡ ತುಳಿ ಇರಕ್ಕೆ ಧಾರಾವಾಹಿ ತೂಯರ ಸರಿ ಗೊತ್ತುಜ ಸರಿ ತೂಲಿ ಇರಡ ಇಕ್ಕೆಯಾನು ಧಾರಾವಾಹಿ ತೂಪುಜಿ ಈ ಪರಬ್ಬಗ್ಲ ಹೊಸ ಕಾರ್ ಕೊಡ್ತೀಯಾ? ಆಟ ಬತ್ತಿ ಮಾಮು ಬತ್ತಿ. ಅಯ್ಯೋ ಮಾಮು ಬದುಕಿನ ಬಾವಲ ಹರಿ ಅಮೃತವರ್ಷಿಣಿ ಇಂಚಾಂಡ ಈ ಪ್ಯಾಪನೆಲ ಒಚ್ಚುನಿ ಇನ್ನು 2 ಧಾರಾವಾಹಿ ತೂಪುನು ಯಾನುಲೈ ತಾರಾಯಿ ಬಿರೆ ದಿನತ್ತ 24 ಟಿ ತೂ ಬರತ್ತ ಮಾರ ನಿಕ್ಲಿ ಓ ಅಲ್ಲಿ ಮೋಟ್ರ್ ಆನ್ ಫ್ರಿಜ್ ವಾಷಿಂಗ್ ಮಿಷಿನ್ ಪೂರ ಆಂಡ್ ದೀ ಬರತ್ತ ಏರ್ ಆಫ್ ಮಲ್ಪುನು ಮಲ್ತೆತ್ತ ಮಲ್ತಿ ಅವ್ರ ಪಕ್ಕದಲ್ಲಿದ್ರೆ ಪ್ರಪಂಚನೇ ಮರ್ತು ಬಿಡ್ತೀನಿ. ಈ ಎಂಕಲ್ನ ಕಾಲು ಹಿಡಿದು ಓಡಿತ್ತಂಡಿ ಎಂಕಲ್ನ ಕಾಲು ಹಿಡ್ಬಿಟ್ಟು ನಡು ಇರ್ಲ ಪುಂಡಿಯಾ ಇಂದು ದಾದ ಅಪ್ಪಗೊಬ್ಬರ ಫ್ರೆಂಡ್ಸ್ ಬರೋ ಒಂಜಿ ಉಪದ್ರ ಮಲ್ತೊಂದು ಅವನ್ ನಿದ್ರೆ ನೆಜ್ಜಿ ರಾತ್ರಿ ದಾದ ಮಾಮು ಫಸ್ಟ್ ನೈಟ್ ಇರತಾರೆ ಫಸ್ಟ್ ನೈಟ್ ಅವಳು ರೂಮದ ಲೈಟ್ ಆಫ್ ಮಾಡ್ತೆ ಎಂದು ಬನ್ನಿಯಾನು ಏಬೇ ಆತೇನ ಎಲ್ಲ ವ್ಯಾಮೋಹ ಬೆಳೆಸ್ಕೊ. ಅವೆ ತೆತ್ತಿ ಸ್ವಲ್ಪ ಸ್ಟ್ರಿಕ್ಟ್ ಆಗಿರ್ಬೇಕು. ದೀಲಾ ತೀ ಓಡ್ಸಿ ತಿಪ್ಪಡು ದೀವಡೈ ತೆಪ್ಪಡು ದೆಪ್ಪಳದಿಲ್ಲ ದಾದ ನಿಗ್ಲ ದೆಪ್ಪಳ ದಿನತ್ತ 24 ಗಂಟೆ ಟಿವಿ ತೂ ಬರತ್ತ ನಿಗ್ಲೇ ಬೇತೆ ಪಣಿಜ್ಜ ಮಾರ ನಿಕ್ಲೆಗೆ ಇಂದ 3 ತುಳೆ ನಿಗ್ಲಿ 24 ಟಿವಿ ತೂ ಬರತ್ತ ಕರೆಂಟ್ ಬಿಲ್ ಬಾಯ್ದಿನ ಏತ್ ಬಾಯ್ದಿನ ಗೊತ್ತು ನಾ ನಿಗ್ಲೆಗೆ ಏತ್ 5,000 ಏಬೇ ಆತೇನ ಆಂಡೆ ಕಟ್ಟುನೇರು ಕಟ್ಟನೆ ಬೆನ್ಪುನೇರು ಯಾನು ಕಟ್ಟು ಅಯ್ಯ
ಯಾರು ನಿಂಗೆ ಟಿವಿ ತೂನಾರು ಉಂತಲೆ ಟಿವಿ ಉಂತಲೆ ಯಾರು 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 ಟಿವಿ ತೂನಾರು ಯಾರು ಉಂಟು ಅಟ್ರತ್ ಬಲೀರ್ ಅಟ್ರತ್ ಲಕ್ಲಿ ನಿಖಿಲ್ ತೂಪಣ ಕೋಡೆ ಕತ್ತಲೆಲ್ಲ ಟೆಲಿಕಾಸ್ಟ್ ತೂಪಣ ತೈತೆ ಟೆಲಿಕಾಸ್ಟ್ ತೂಪಣತ್ತ ಯಾವ ನಿಂಗೆ ಟಿವಿ ತೂನ ಯಾರು ಯಾರು ನಿಂಗೆ ಇಂಪಾರ್ಟೆಂಟ್ ಸೀನ್ ಉಂಟು ಮಾರೆ. ಅಯ್ಯೋ ದೇವ್ರೆ ಯಾವ ತೂಯಿನ ಯಾವ ಬಂಡತೆ ನಿಗ್ಲಿ ಎಂಚಿನ ಈರ್ನ ನಿಗಲೆ ವಾ ಪಿರಾಂತ ಮಾರ ನಂಗೆ ಟಿವಿ ತಗೊಂಡು ಪರಂದು ಉಲಾಯ್ ಉಂಡು ಪೋದು ತಿನ್ಲೆ போய் அகத்தேஜி போய் சாகனதಲ್ಲ போய் சாகனதಲ್ಲ ಮಿರ್ನ ಬೇತೆ ನೆ ಸೀನ್ ತೂ ಅಲ್ಲೆ ಸೈಟ್ ತೂ ಅಲ್ಲೆ ಪನ್ ಪ್ಯಾನ್ ನಿಕ್ಕಿ ಯಾರು ಈ ದಿನ ಯಾರು ಟಿವಿ ದಿನ ಬಳೆ ಬಳೆ ಬಿಲ್ ಕೊಡ್ತಲೆ ಬಳೆ ಬಿಲ್ ಕೊಡ್ತಲೆ ಇದೇನೊಂಜಿ ಗಡಿ ಬಿಡಿ ಏನಾದರೂ ಹೇಳೋದಿತ್ತಾ? ಕುತ್ಕೊಳ್ಳಿ ಅನ್ನಲ್ಲ. ಮೊತ್ತ ಆಜ ಉಂಟು ಟಿವಿ ಪೂರ ಮಾಡ್ಕೊಂಡ ಮೇಲೆ ಒಂದು ಟಿವಿ ಇಂದ ಬಿಲ್ಲು ಬೇಗ ಕಟ್ಟಾವ ಜೋಕಿ 2 ಇನ್ನು ಕಾಚದ ಬಿಲ್ಲಿ ಎರಡು ಕಣ್ಣ ನೀರ್ದ ಬಿಲ್ಲಿಗೆ ನೀ ಹೋಗಣದಲ್ಲಿ ಸರಿ ಬಗಲ್ರಲ್ಲ ಬುಜಿ ಮಾರೆ ಮತ್ತೆ ನೆಂಡು ನೊತ್ತ ಒಂದು ಉಳ್ಳಣ ನಾವು ಪೂರ ಮಾಡ್ಕೊಂಡ ಬೆಲ್ಲ ಒಂದು ಇಂದರ ತಾವರನ್ನ ಪೂರ ಮಾಡ್ಕೊಂಡ ಜಲ್ದಿ ನೊತ್ತು ಇತ್ತ ಒತ್ತ ಅಡಕಂಡ ಬೋಡ್ಚಿ ರಿಪೇರಿ ಕೂಡ ಯಾನೆ ಮಲ್ಪಡಪ್ಪ ಬೋಡ್ಚಿ ಕಲ್ಪ ನೀಗ್ಲಿ ಕಲ್ಪ ಐತೆ ರಿಮೋಟ್ ಬ್ಯಾಟ್ ಎತ್ತಿಪೆ ಓ ಎಂಜಿನ ಮಂಗಳಾರತ್ಯ ಒರ ಪತ್ತೊಲ್ಲಿ ಅಲ್ಲಿ ತೀಲ ಛಾದಿಲ್ಲ ಅಲ್ಲಿ ಟಿವಿ ದಾದಂಡಿ ಟಿವಿ ಆನ್ ಅಪ್ಪಜಿ ನಾನೆ ಅವು ಆಳಂಡು ಹೆಚ್ಚ ಅವು ತಿಡ್ಲು ಹಾಕಣ ಎಂಕಗೆ ಅಂತ ನಿಜಿ ಅವು ಸೈಲೆಂಟ್ ತಿಡ್ಲು ಎಂಚೆ ಬಾತಿ ನೀರು ಪೊಕ್ಕಡತರಿ ಕೊರ್ಲಿಂಜಿ ಟಿವಿ ಆನ್ ಅಪ್ಪಜಿ ಎಲ್ಲ ಇನ್ನೇ ಬನ್ನಿ ಟಿವಿ ಆನ್ ಅಪ್ಪಜಿ ನೋಡ್ನೇನು ಟಿವಿ ಆನ್ ಅಪ್ಪಜಿ ಎನ್ನ ಟಿವಿ ಬಾಂಡೆ ಅಯ್ಯೋ ದೇವರೇ ಈ ರಂಚಿನೇ ತೆಲಿಪುನು ಅವು ಟಿವಿ ಎಲ್ಲ ಇನಿ ಅಮ್ಮೇರ್ ತೀರ್ನೆತ್ತಿ ಬುಳ್ಪರವ ಯಾ ಬಲಿ ಅಯ್ಯೋ ಎನ್ನ ಟಿವಿ ಯಾ ನನ್ನ ಸೀರಿಯಲ್ ಎಂಚ ತೂಪುನು ಅಯ್ಯೋ ಎನ್ನ ಪುಟ್ಟಕ್ಕನ ಮಕ್ಕಳು ಬಾದ್ಮಿನಿ ಅಮೃತ ವರ್ಷಿನಿ ಅಯ್ಯೋ ದೇವರನೇ ಬಾಂಡ ಬಾಂಡ ಓ ಮಾಮೋ ಕಾದಂಡು ಬಾಂಡ ಕಾಂಡೆನ ಪಕ್ಕಿ ಚರಚರ ಬಿಟ್ಟು ನಗನೆ ಎನ್ನಿ ಅದನ್ನು ಮೋಸನತ್ತು ಎಮೋಷನ್ ಕೇನೆರುಂಡು ಗಂಧದನೇ ಪರಿಮಳ ದಾದಾಯಿನ ಕಟಿಲಾಕನಿ ಏಪ ಜೋರ ಕಟಿಯೇ ಬಾಂಡ ಅಲ್ಲ ಈಗ ವಿಷಯ ಗೊತ್ತಂಡ ಬಾಬಣ್ಣ ಬೋಯರು ಟೂರು ಗತ್ತಿಯ ಅರ್ ಮುರಣಿ ಬತ್ತಿನತ್ತ ಟೂರ್ ಹಿಡ್ದು ಅಂದು ಮರಣ ಆತುಂಡಿಯ ಈಗ ವಿಷಯ ಗೊತ್ತುಜ ನನಗೆ ಬೇಗ ಬಲೆ ಕನಕ ಉಡು ಮುಲ್ಪ ಪುಣಕ್ ಮಾಲೆ ಮಾಲು ಹತ್ತು ಮಾಲು 14 ಮಾಲೆ ಗಂಧದೇವು ಬೇಗ ಬಲೆ ಇರು ಬೋಡಿ ಹೊಡ್ಸಿ ಬರ್ಪೇರು ಆಡಿಯವನ ಎಂಚಿನ ಏತು ಸೋಕು ಇತ್ತೀನಿ ನಾನು ಹೆಚ್ಚ ತೋಪನಿ പോയിത പോണ്ടേ എന്നല്ല അയിന് പോണ്ടേ അയിൻ സാര ಯಾರಿಗೆ ತೊನ್ನೆ ಕೋಡೆ ಕೊರ್ಪೆ ಎಂದಿರ್ನ ಮಾಮ ಮುರಾನಿದೆ ತೊನ್ನಿ ನಾನು ಒಂಜಿ ದಿನ ಲೇಟ್ ಅದು ಮತ್ತೆ ಲೋಕೇಶ್ ತಾನೇ ಮರೆ ಮೂಲು ಏನ್ ಹೇಳ್ತೀನಿ ಕಾಸದೆ ತೊಂದಾಗೆ ಅವು ಲಾಟ್ರಿದು ಅವು ಒಂಜಿ ನಂಬರ್ ಮಿಸ್ ಅಂಡ್ ಅಂದ ಮಾಮು ಅವು ಟಿವಿ ಕಾಸು ಬನ್ನ ಪುನಲ ಬಾಯಿ ಬಿಡ್ಬೋದು ದಾದೆ ಪುನಃ ಅನ್ಪ ಪುನಃ ಒಂಜಿ ಬೋದಿತ್ತುಂಡು ಇತ್ತೆ ಬೋದಿತ್ತುಂಡು ಅಂದ ಅವೊಂಜಿ ಪುನರ್ ಪುಲಿ ಜ್ಯೂಸ್ ಕೋರ್ನ ಸರಿಯಾಡ್ ಓ ರಾತ್ರಿ ಬರ್ನ ಬೆರಿತ್ತು ಜೋಡ ಮಾಮ್ ಹೊರ ಉಂಟಲೆ ಮಾಮು ದಾದಾಂಡು ಯಾನಿರ ನೇಸಲ ಲೆಪ್ಪುನು ಅವು ಪನ್ನು ದಾದ ಪನ್ನು ಟಿವಿ పోండియే ಟಿವಿ ಪೋಂಡ ಮೂಲೆಂಡತ್ತ ಎಂಚಿನೇ ಮೂಲೆಂಡು ಹಾಲಾಂಟ ಪನ್ನಿ ಹಾಲಾಂಡ ಆ ಅವು ದುಬೈದ ಟಿವಿ ಅವು ಅಂಚ ಮೆದಕಂದು ದುಬೈದ ಹಾ
ದುಬೈದ ಟಿವಿಲಿ ಎಂಕ ಗೊತ್ತುಂಡೆ ಅಂಡ ತೆಡಿಲಿಕ್ಕೆ ಗೊತ್ತಿದ್ದೆ ಇತ್ತೆ ಟಿವಿಗೆ ತೆಡಿಲಾಕನ್ನ ಟಿಟಿ ಹಾಕಿದ ಟಿವಿ ಹೋಯ್ನೈತೆ ಅತ್ತ ತೆಡಿಲಿಕ್ಕೆ ಟಿವಿ ಹಾಕಿದ್ ಪೋಯ್ನಿ ನಾಚಿಗೆ ಆನ್ ಗಟ್ಟಿಯ ಧರ್ಮೋಗು ಹಲೋ ವಿಷಯ ಬಿರ ಗೊತ್ತಾಯ್ತಾ ಅವ್ ಮರಣ ಪೋಸ್ಟ್ಪೋನ್ ಅಂಡ್ ಐತಿ ಮಾಲೇನು ಒಯ್ತಾಡಕ್ಕೆ ಈ ಮಾಲು ಬರ್ ಚೆಪ್ಪು ಯಾವರ್ಪ ಎಂದ ಲೋಕೇಶ ಏರಾಂಡ್ ಒಂಜಿ ಬ್ರಾಂಡೆಡ್ ಬ್ರಾಂಡೆಡ್ ಎನ್ನ ಚಡ್ಡಿ ಉರುಡಿ ಗೊತ್ತುಂಡತ್ತೆ ಎನ್ನ ಚಡ್ಡಿ ಬ್ರಾಂಡೆಡ್ ಅವ್ವೇ ಮಾರೆ ಅವತ್ತು ಬ್ರಾಂಡ್ ಮಕ್ಕ? ಒಂಜಿ ಬ್ರಾಂಡೆಡ್ ಮೆಕ್ಯಾನಿಕಲ್ ಇರಲ್ಲ ಇತ್ತನ ಪಲ್ಲ ಅಡ್ಡಿಪೊಳ್ಳಿ ಮೆಕ್ಯಾನಿಕ್ ಏನಡಲ್ಲೇ ಅಂದ ಅಯ್ಯ ಬಂಡ ಇರ್ನ ಟಿವಿ ರೆಡಿ ಅಂಡ್ ಅವನ ಒಂಜಿ ರಪ್ಪ ಪನಿಗೆ ಸುಗ ಬಿಜೆಪಿ ಖರ್ಜೂರ ಎರಬೋಪಿ ಅವರವರೈ ಅಂದ ಫೋನ್ ಹಲೋ ಹಲೋ ಆಯ್ಗೆಳೇರೇ ಆಯ್ಗೆಲೇರೆ ಒಲ್ಲ ಮೂಮು ಆಯ್ತಾ ಒಲ್ಲ ಯಾಂದು ಬೈಡ್ என்ன ಮುದ್ದತ್ತ ಬಾರಿ ಕುಚಿಕ್ ಫ್ರೆಂಡ್ ಇಪ್ಪಡು ಎಂದ ಎನ್ನ ಬಿತ್ತುಳ್ಳೊಂಜಿ ಬ್ರಾಂಡೆಡ್ ಟಿವಿ ಹಾಲ್ ಆತುಂಡು ಈ ಒಂಜಿ ಬ್ರಾಂಡೆಡ್ ರಿಪೇರಿ ದಯತ್ತ ಮತ್ತದ ಒಂಜಿ ರಿಪೇರಿ ಮಲ್ತುಕೊರಡು ಇತ್ತೆ ಲ್ಯಾಂಡ್ ಆಪ್ ಆಡಿಗೆ ಬರ್ಬಾತಾ ಎಸ್ ಐ ಬರ್ಪೇಗೆ ಬರ್ಬೇನಾ ಲೇಟ್ ಆವಂದತ್ತ ಲೇಟ್ ಆಪ್ ಇತ್ತೇನೆ ಬೇಗ ಬರಡು ಬೇಗ ಪಂಡ ಬಯ್ಯದೊಂದು ಆಜಿ ಅಂಟದ ಸೀರಿಯಲ್ ಉಂಟು ಐನು ಗುಡ್ಡಿಯರ ಅಬ್ಬಜಿ ಅದ ಅಂದು ತುಲೆ ಆಯ ಬತ್ತುಂಡ ನಿಕ್ಕಲ್ನ ಟಿವಿ ಅಲಕ್ಕ ಪೋಂಡು ಅಂದ ಪೋಂಡತ್ತ ರೆಡಿ ಆಂಡು ಅಂದು ಅವು ಬೇಗ ಬರಡು ಬರ್ಬೆ. ಬರ್ಬೆ. ಅವು ಮಾಮು ಪೂರ ಮಾತ್ರ ಬೇರಿ ಅಂದು ಆಗಿಂದ ಟ್ಯಾಗ್ ಬಾಸ ಎಜ್ಜಿ ಮಾರೆ ಮಲ್ಪು ಆಯ್ ಮುಟ್ಟನ ಪೂರ ಹಾಲು ಅಣ್ಣ ಫೋನ್ ಮಂತಾರ ಇಜ್ಜಿ ಅಕ್ಕ ಫೋನ್ ಮಂತಾರ ಇಜ್ಜಿಯೇ ಮಂತಾರ ಇಜ್ಜಿ ಮಾರೆ ಇಜ್ಜ ಎನ್ನ ಟೆನ್ಷನ್ ಅದು ಅವ್ರ ತಗೊಳ್ಳಿ ಮಂತಾರ ಮುಜ್ಜಿ ಅವರ ಪೋಲಿ ಅದು ಈರ್ನ ಗಂಟ್ಲ ಮಲ್ತು ಇಜ್ಜ ಏರ ಟಿವಿ ರಿಪೇರಿಗೆ ಬಲೆ ಟಿವಿ ರಿಪೇರಿಗ ಅವು ಹೆಂಗಲನೆ ಬಲಿ ಹೆಚ್ಚು ಮಂದಿ ಮಾರ ಇಡ ಮುಟ್ಟ ಮಾರಿದೆ ಇಜ್ಜ ಇರಗ ಪರಿಹಾರದಲ್ಲ ಪರಿಹಾರ ಬುಗ ಪೋಯಿ ಕೌತಿ ಪರ್ಕ ಇತ್ತ ಬರ್ಚಿ ಅಣ್ಣ ಇತ್ತೆತ್ತು ಬುಕ್ಕತ್ತು ಇತ್ತೆ ಬುಕ್ಕ ಇರಗ ಬಾಚಲ್ದಲ್ಲ ಬೋಡ ಅನ್ಕೇನಿ ಕಾಫಿ ಟೀ ಚಾ ಅವು ಒಂದು ಜ್ಯೂಸು ಬಾರ್ಮಿಟಾ ಹಾರ್ಲಿಕ್ಸ್ ಇದು ಸರ್ವಿಸ್ ಮತ್ತೆ ಇಚ್ಚಿನ ಪುಂಜು ಕೇಂದ್ರ ಪಾತಿರ ಒಂಜಿ ಪಾತಿರ ಕೇಂದ್ರ ಚಾ ಬೋರ್ಡ್ ಅದು ಬೇರೆ ಕೇಂದ್ರ ಸುರುಗು ಐ ಲೈಕ್ ಇಟ್ ಈ ಬುಕ್ಕ ನುಲಿಲ್ಲ ಚಾ ಬತ್ತಾಲ ಪೋ ಲೈಕ್ ಇಟ್ ಸೇಮ್ ಟು ಯು ಅವು ಬಾಡಿಗೆ ದತ್ತು ಬುಕ್ಕ ಎನ್ನ ಮಗನ ಬಿಡೆದ್ದಿ ಗಣನ ಅವರ ಅಂದಾಜಾಬುಜ ಒಂದು ನಮ್ಮ ಪುದರೆಂಚ ನಮ್ಮವ ಎನ್ನವ ಈರ್ನವೇ ಎನ್ನ ರಘುವೀರ್ ಓ ರಘುವೀರ್ ದೇಶಪಾಂಡೆ ದೇಸಾಯಿ ದೇಸಾಯಿ ಈರ್ನ ಬುದರ್ ಎನ್ನ ಬಾಬು ಬಾಂಬು ಬಾಂಬತ್ತು ಬುಕ ಗರ್ನಲ್ ಗರ್ನಲ್ ದುಬೈ ಬಾಬು ದುಬೈ ಬಾಬು ಬುಕ ಗರ್ನಲ್ ಗರ್ನಲ್ ಹತ್ತು ಮಾರೆ ದುಬೈ ಬಾಬು ದುಬೈ ಬಾಬು ಒಂದು ಅವು ದುಬೈದ ಟಿವಿ ಅಂದ ನಾನು ದುಬೈಡ್ ಖರ್ಜುರ ಪೆಜ್ಜಿದೆ ಕಾಸು ಮಾಡ್ತೀನಿ ಅಂದ ಐಟೆ ಈ ಟಿವಿ ಓಹೋ ಅಂಚ ಬ್ರಾಂಡೆಡ್ ಬ್ರಾಂಡೆಡಾ ವಿಡಿಯೋ ಕಾನ್ ದುಬೈ ಲವ್ ಬೇಡು ಹತಾ ಅಂಚ ಸರಿ ಆವು ಮನ್ಪಗ ಎಂಚ ರಿಪೇರಿ ಯಾವತ್ತೇನಿ ರಿಪೇರ್ ಮನ್ಪ ಮಗ ದಾದ ಮನ್ಪ ಓಕೆ ಈ ತುದ್ದ ಲೀಸ್ಟ್ ಬಂಡಾರಿ ಈ ತುದ್ದ ಲೀಸ್ಟ್ ಬಂಡಾರಿ ಅವು ಪೂರ ಮಿಕ್ಸ್ ಮಾಡ್ತೀನಿ ಮಿಕ್ಸೆಡ್ ಅವು ಸವಿ ತುಪ್ಪದಿಂದ ಪರ್ಲಕಾಂಡ್ ಅಂಚ ಒಂಜಿ ಚೂರು ಗ್ರಿಪ್ಪುದಿ ಕೊಡತ ಬರೀ ಲೈಕ್ ಉಂಡು ಖುಷಿ ಆಯ್ತಾನೆ ಪರಿಹಾರತ್ತೆ ಪರಿಯ ಸರಿ ಅಂತಲಿ ಪಿದಾಡ ಅಣ್ಣ ಅಣ್ಣ ದೂರ ಓಡಿ ಅದು ಪಿದ್ದಾಡಿಯರ ಬಂಡಾರ ಟಿವಿ ರಿಪೇರಿ ಪಿದಾಡ್ಲ ಎಂದು ಟಿವಿ ರಿಪೇರ್ ಸರಿ ಸರಿ ಅಂಗಡಿ ಕೊನಪ್ಪ ವಾ ಒಡೆಗ ಅಂಗಡಿ ಕೊನದ್ದು ರಿಪೇರಿ ಅಂತ ಅಣ್ಣ ಅಂಗಡಿ ಕೊಣದು ರಿಪೇರಿ ಬರ್ಚಿ ಮೂಲೆ ಮಲ್ಪಡು ಎಂಕಿ ಇತ್ತನೆ ರೆಡಿ ಅವಡು ಮೂಲೆ ರೆಡಿ ಮೂಲೆ ರೆಡಿ ಅವಡು ಅಣ್ಣ
ಇರು ಮೆಕ್ಯಾನಿಕ್ ಅಂದತ್ತ ಹಾ ಎಲೆಕ್ಟ್ರಾನಿಕ್ ಅಪ್ಪ ಸರಿ ಅಂತ ಅದು ನಿಮಗೆ ಗ್ಯಾರಂಟಿ ವ್ಯಾರಂಟಿ ಪೂರ ತಿಕ್ಕೊಡತ್ತ ಅಂಚ ಅಂಗಡಿ ಕೊನೋದು ರಿಪೇರಿ ಮಂತ ಕಣಪ್ಪ ಇಜಿನ ಗ್ಯಾರಂಟಿ ವ್ಯಾರಂಟಿ ತಿಕ್ಕುಜಿ ನೀರಿಗೆ ಹೌದಲ್ಲ ಬರ್ಚಿ ನಿಗಿಲ ಅಂಗಡಿಗೆ ಕೊಂಡದು ಗ್ಯಾರಂಟಿ ವಾರಂಟಿ ಮಾಡಿದ್ದು ಪರ ಚೈನಾದ ಬೋರ್ಡ್ ಪಾಡ್ನ ಬರ್ಚಿ ಎಲ್ಲ ಬ್ರಾಂಡೆಡ್ ಜಪಾನ್ದ ಬೋರ್ಡು ಬೇತಗ್ಲೆಗೆ ಪಾಡ್ದು ಎಡ್ಡೆ ಕಾಸು ಮಾಲ್ ಪರಂದು ಗೊತ್ತುಂಡು ಆ ಒಬ್ರದಲ್ಲ ನಡಪ್ಪಂದು ಇರು ಮೆಕ್ಯಾನಿಕ್ ಅಂದತ್ತ ಹಾ ಎಲೆಕ್ಟ್ರಾನಿಕ್ ಅಪ್ಪ ಸರಿ ಅಂತ ಮೂಲೆ ಅತ್ತು ಅವು ಸ್ಪ್ಯಾನರ್ ಪೂರ ಕಣ ಇಚ್ಚಾನ್ ಅಂಗಡಿ ಉಂಟು ಸ್ಪ್ಯಾನರ್ ಸ್ಪ್ಯಾನರ್ ಹೇಗೆ ಸೈಕಲ್ ಪಂಚರ್ ಆಗ್ತದೆ ಅತ್ತತ್ತು ಬಿಚ್ಚ ಹೊಡತ್ತ ಓ ಅವು ಸ್ಕ್ರೂ ಡ್ರೈವರ್ ಅಣ್ಣ ಸ್ಕ್ರೂ ಡ್ರೈವರ್ ಅವೇ ಅವರು ತಪ್ಪು ಅರ್ಜೆಂಟ್ ಬಂದಾಗ ಪತಾಯಿಚಾರ ಪತ್ತಾಯ್ತು ಮರತ್ತೇನೆ ಅಂದು ಓ ಮಾಮು ಉಲಾ ಇಂಡು ಕೂತು ಪದಾಲಿ ಪದಾಲಿ ಓ ಪೂರಾ ಯಾನೆ ಗುರು ಬೇಕಾತಲೆ ಟಿಕೆಟ್ ಓಂಡು ಹಲೋ ಹಲೋ ಅರವಿಂದಣ್ಣ ಒಂದೊಂದು ಅಂದು ದಾದವತ್ತು ನೀರು ಕಟ್ಬಿಡ್ತಾರೆ ಟಿವಿ ರಿಪೇರಿಗೆ ಅವು ದುಬೈದ ಟಿವಿಗೆ ಹೆಂಗೆ ರಿಪೇರಿ ಅನ್ಪಿರೋತು ದೇವ್ರನ್ನ ಜೋತುಜಿ ಅಜ್ಜ ಅಂಗಡಿ ಕಾಣ ಪ್ಯಾಂಡೆ ಆಗ್ಲಿ ಬುಡು ಪೂಜೇರಿ ಹಾಂ ಅಂದಂದು ಇದ್ದಾಯ್ತು ಅನ್ಪೆ ಅಂದ ದೇವರಂಜ ಗೊತ್ತುಜಿ ಮಾರೆ ರಿಪೇರಿ ಅನ್ಪಿರೋತು ಬುಕ್ಕ ದಾದಲ್ ಮಂಗೆ ಅನ್ಪಡತಿ ಅಂಗಡಿ ಕಾಣ ಪ್ಯಾಂಡೆ ಬುಕ್ಕ ಇರಿಟಾರ ರಿಪೇರಿ ಅನ್ಪವಳಿತ ಸರಿ ಬರ್ತೀರಿ ದೀಪ ಅವ ಬೇಕಲ್ಲ ಲೇಟ್ ಮಾಡ್ಬಿಡಿ ಕುರ್ಲಿ ಬೇಕಾ ಅಂದು ಅಣ್ಣ ಅವು ಎಂಚಿನ ಇಂಚಗಿಚ್ಚವ್ ನೀರು ಇಂಚ ಮಲ್ಪುನಿದಾದ ಸೈಕಲ್ ಟೈರ್ ಗಾಳಿ ಆಡ್ನ ಮನ್ಪುಲಿ ಇರ ಮನ್ಪುಲಿ ಬುಗ ಎಂಚಿನ ಎಂಕು ಗೊತ್ತನೆ ಈರೆ ಗೊತ್ತನೆ ದಾದು ಈರೆ ಗೊತ್ತನೆ ಇರೆಗೆ ಬುಗ ಎಂಚಿನ ಇರ ಬಾತಿರ್ನೆ ಬುಗ ಆರೆ ಎಂಚಿನ ಬಾತಿರ್ನೆ ಎಂಕು ಏನ್ ಗಿಚ್ಚವ್ಜಾ ಇದು ಅಂಚತ್ತು ಈರ್ ಮಲ್ಪಲಿ ಎಂಚಿನ ಈರ್ ಮನ್ಪುಲಿ ಈರ್ಲ ಆರು ಸಪೋರ್ಟ್ ಆತ ಮನ್ಪುಲಿ ತುಗ ಈರೆ ಗಿಚ್ಚಾರ ಹೋತನ ಗಿಚ್ಚಾರ ದಾನೆ ಏರಗ್ಲ ತುಗರ ಗಿಚ್ಚಲೆ ತುಗ ದೇವರ ಮಾಮ ಆ ಕಡೆ ಜನ ಗಿಚ್ಚಾರ ಅವ ಅಂಚ ಸುಲಭ ಉಂಡು ಗಿಚ್ಚಾರೆ ಸುಲಭ ಇತ್ತಿನರ್ತದೆ ಗಿಚ್ಚಾರೆ ಇರ್ದಾಯ್ತು ಇರು ಪಕ್ಕ ಆಡಿಜಿಲ್ಲ ಮತ್ತೆ ಟಿವಿ ತೂಡತ ತೂಪೆ ಟಿವಿ ತೂಂದುಲ್ಲ ಟಿವಿ ಅಂಜಿ ತೂಜಿ ನೆಂಚ ರಿಪೇರಿ ಮಾಡ್ಬಿಡಿ ಸತ್ಯ ಟಿವಿ ತೂ ಒಂದು ರಿಪೇರಿ ಅನ್ಪೇರ ಅಂದ ಮಲ್ಪಲೆ ಪಗ ನೀವು ಕರೆ ಮಾಡುತ್ತಿರುವ ಚಂದಾದಾರರು ವ್ಯಾಪ್ತಿ ಪ್ರದೇಶದ ಹೊರಗಿದ್ದ ಯಾನು ಒಳ್ಳೆ ಈರು ಪ್ರಪಂಚ ಇಡೀ ಸುತ್ತೊಂತಾರೆ ಇಡೀ ಪ್ರಳಯ ಏನಿತ್ತು ಸರಿ ಆಯ್ತು ಸರಿ ಆತ ರಿಪೇರಿ ಅನ್ಬಿಡಿ ಸರಿ ಏನು ಅಂಗಡಿ ಕೊನಪ್ಪೆ ಅಂಗಡಿ ಗೋಡೆ ಮೂಲೆ ಓಡು ಮೂಲೆ ಓಡು ಅಣ್ಣ ಇರು ಮೆಕ್ಯಾನಿಕ್ ಅಂದ ಮೆಕ್ಯಾನಿಕ್ ಅತ್ತು ಎಲೆಕ್ಟ್ರಿಷಿಯನ್ ಒರ ಸರಿ ಅಂತ ಮಾಮು ಆರ್ ಸರಿ ಅನ್ಪೇರು ಎಂಗ್ಲ 5 ಗಂಟೆದ ಸೀರಿಯಲ್ ಒಂಜಿ ತೂಗೋಡು ಅಪ್ಪಗ ರೆಡಿ ಮಲ್ಪಲೆ ಯಾನಲ್ಲಿ ಕುಲ್ಲು ದಿಪ್ಪ ಬೇಗ ಸರಿ ಅನ್ಪ್ಲೆ ಲೇಟ್ ಆಪುಂಡು ಈ ಜನ ಹೋಗೋ ಅಂತುಂಟುಡು ಂದೇ ತೂಲೆ ಹಾ ಏಬೆ ಅವು ಪಲ್ಲಿ ಪುಗ ಪಲ್ಯ ಅತ್ತದೆ ಪಿಲಿಯ ಪಲ್ಯ ಪುಗ ಅವೈತೆ ಟ್ಯೂಬ್ ಹುಡುಕುಲೊಂದು ಇಂಚ ಅಡ್ಡ ಜೇಯ್ದಿಟ್ಟು ಪುಗ ಓಡಿ ಪಿಕ್ಚರ್ ತೋಜುನೆ ಯೂಟ್ಯೂಬ್ ಬಿಡು ಅದು ಸೈಕಲ್ ಟ್ಯೂಬ್ ಬಿಡು ಅದು ವಾಲ್ ಟ್ಯೂಬ್ ಬಿಡು ಓ ಅಣ್ಣ ಅವು ಪಿಕ್ಚರ್ ಟ್ಯೂಬು ಅವೇ ಪಿಕ್ಚರ್ ಟ್ಯೂಬ್ ಬಿಡು ಈ ಪಲ್ಯ ಈ ಸೋಕು ಜೇಯ್ದಿನ ಮಾರೆ ಪುಗ ಓಡಿ ಪಿಕ್ಚರ್ ತೋಜುನೆರೆಗೆ
ಅಂಚ ತೋಜನ್ನೆ ಇರ್ ಮೆಕ್ಯಾನಿಕ್ ಅಂದ ಯಾನ್ ಮೆಕ್ಯಾನಿಕ್ ಅತ್ತಿ ಎನ್ನ ಎಲೆಕ್ಟ್ರಿಷಿಯನ್ ಸಾರಿ ಮಾನ್ಪುಲೆ ಮಾಮು ಈರೆಗ್ ಪರಿಯರ ಕೊರ್ತಾಪ್ಲೆ ಇರ್ ಪರ್ದು ಬಲೆ ಪೋಲೆ ಓ ಅವಲೊಂಜಿ ಅಂದು ಹಾ ಬೇಗ ಪರ್ದು ಬಲೆ ಆವಾವ್ ಆರು ಪರ್ದು ಎಂಕೆ ಪವರು ಪರಿಯರ ಹಾ ಪರಿಯರ ಕೊರ್ಪುನು ಕೊರ್ನಂಚನೆ ನಿಂಗದಾಂಡತ್ತ ಸತ್ಯೇ ಪಲ ಬಗ್ಗರ ಈರೆಗ್ ಶುಗರ್ ಅದು ಬಿಪಿ ದಾಲ ಉಂಡ ಅವಿಜ್ಜಿ ಬುಕ್ಕಾಡೆಗೆ ಇರ್ಬೋಬ್ನು ಸರಿ ಅನ್ಪ್ಲೆ ಆರೆಗ್ ಮಾತ್ರ ಬರ್ರ ಗಡಪುಣ್ಯಾನು ಆತೇನ ಏನೋ ಎಂಕ್ಲು ಕೊರ್ಪಾರ್ದೆ ನೀನೆ ಕೊರ್ಪೆ ಕೊರ್ಪೆ ಸರಿ ಅನ್ಪ್ಲೆ ಇರು ಅಕ್ಕ ಅಕ್ಕ ಇದು ಆಯ್ತು ಅನ್ಬಿಣೆ ದಾದಾ ಆರು ತೋರ್ಸಾನು ಮಾತ್ರ ನಿಂಗುಣ ಒಂದು 10-15 ವರ್ಷ ಉಂಡಪ್ಪ ಶುಗರ್ ಗ್ಯಾರಂಟಿ ಶುಗರ್ ಲಂದುಲ ಬಿಪಿ ಅಂದು ಮರೆ ಬುಕ್ಕದಾಯಗ್ ಮಾತ್ರ ಹೊರ್ತು ಅಜನ ಅಂಚನೆ ಹುಷಾರವನ್ನೆ ಇಂದೇ ಈತಿತ್ತು ಮಲ್ಲ ಮಾತ್ರ ಪೆತ್ತ ಕೊರ್ಪುಣ ಮಾತ್ರ ಪೂರ ಮುಲ್ಪದೆಂಗದಿ ನಾಪುಂಡ ತೂಲೆ ಬುಕ ಅಜನ ಏಪನೆ ಹುಷಾರಾತು ಆರು ಮಾತ್ರ ಅವು ಮಲ್ಲ ಆತನೆ ನೀರು ದಪ್ಪ ಭುಜ ಓ ಮಾಮು ಕೇಳಲೆ ಬೋಂಡ ಓ ಮಾಮು ಬಲೆ ದಾದಾ ಬತ್ತೆ ಬತ್ತೆ ಅಪ್ಪ ಬಲೆ ದಾದಾ ಇರ್ ಮಾತ್ರ ಎಂಚ ಬರ್ಪುಣ್ಯೆ ಮಾತ್ರ ಕೈಟ್ಟು ಅಂಚತ್ತು ಮಾತ್ರ ಇರ್ ಪರ್ಪರ ಇಜ್ಜರ ಕ್ಯಾಮರ್ ಪುಜಿ ಬಕ ನಿಂಗುಲೆ ನಿಂಗುನಿ ಟಿವಿ ಎಂಕ್ಲ ಆತ್ ಬಂಗಾಟ ಇರೆಗ್ ಕೊನತ್ತು ಕೊರಂಡ ಮಾತ್ರ ಪುರ ಇತ್ತನ ದುಡ್ಡು ಪುರ ಖರ್ಚು ಮಾಡ್ತದ ಇರ್ ಟಿವಿಗೆ ನಿಂಗವ್ನಿ ಅತ್ತ ಅಂಚನ ಅವಳು ಟಿವಿ ತೋಜಂತುನಿ ದಾದಾ ಬನ್ನೊಂದಿಲ್ಲ ಮುಲ್ ತೂಲೆ ದಾದ ಪನಂದುಲೆ ಎಂದು ಪೂರ ಮಾತ್ರ ತಿಂಜಾದಿದ್ದೀನಿ ತುಲೆ ಏತೇತ ಮಲ್ಲ ಆತನದು ಇಂದು ಮಾತ್ರ ಎಂದು ಬಣ್ಣ ಮೂಜಿಗಸ್ತ ಏರು ಆ ಮುಚ್ಚಿಗಸ್ತೆ ಲೇ ಓ ನೆಂಜಿನ ಮಾತ್ರನಾ ದಪ್ಪ ಆತನ ಅವು ನೀರು ಅವ್ ಕೆಪಾಸಿಟರ್ ಮಾರೆ ಅವೇ ಅಲ್ಪರ ಕೆಪಾಸಿಟಿ ಇಚ್ಚಿಂದ ನಾವು ಓಡೇ ಬುಕ್ಕ ಸರಿಯಾ ಪುಣೆ ಮಾಮು ಇಚ್ವಲೆ ಏವರ್ ನಜೆ ಗೊತ್ತಾಪುಜಿ ಈಗ ಓಲು ನಮ್ಮ ವಯರ್ ಮೆಕ್ಯಾನಿಕ ಎಲೆಕ್ಟ್ರಾನಿಕ್ ಅಂತ ದನೋ ಡೌಟ್ ಉಂಟು ಈರೆಬೋದು ಕೇಳಿ ಸರಿತೆ ಅಣ್ಣ ಇರ್ ಮೆಕ್ಯಾನಿಕ್ ಅಂದ ಹಾ ಬಗ ಎಲೆಕ್ಟ್ರಾನಿಕ್ಸ್ ಓ ಅವು ಗತ್ತು ಇರ್ ಕಲ್ತೀನಿ ಅವಳು ಕಲ್ತೀನಿ ಪೂನೆಡ್ಗೆ ಪೂನೆಡ್ ಅಲ್ಪೆ ಪೂನೆಡ್ ಫಿಲ್ಮ್ ಇನ್ಸ್ಟಿಟ್ಯೂಟ್ ಫಿಲ್ಮ್ ಇನ್ಸ್ಟಿಟ್ಯೂಟ್ ಸತ್ಯ ಬನ್ನಿ ಕಲ್ತೀನಿ ಅಲ್ಪ ಕಲ್ತಿನ ಗೋವಾಡ್ ಗೋವಾನ ಗೋವಾಡ್ ಅಲ್ಪೆ ಅವು ಫಿಲ್ಮ್ ಫೆಸ್ಟಿವಲ್ ಫಿಲ್ಮ್ ಫೆಸ್ಟಿವಲ್ ಅವು ಇತ್ತಲ್ಲ ನಡ್ತೊಂದುಂಡ ನಡಪುಂಡು ಅವು ನಾನು ನಡಪ ಅಂದೆ ಯಾನು ಪನ್ನಾಗ ನಡಪ ಚಿನೆ ಡೆ ಅರ್ನ ಪಾತೆರ ಕೇ ನೋಡ್ತಿ ಐನು ಫುಲ್ ಸರಿ ಮಾಡ್ತೀನಿ ಬಲ್ಲಿ ಕ್ಲೋಸ್ ಒನ್ ಕ್ಲೋಸ್ ಒನ್ ಕ್ಲೋಸ್ ಒನ್ ಕೂಡ ಇನ್ನ ಯಾವ ಉಪಕಾರ ಯಾವ ಅಣ್ಣ ಅಣ್ಣ ಅವು ಸಾಮಾನು ಜಾಸ್ತಿ ಅದು ಒಂಚೂರು ಗ್ಯಾಪ್ ಹೊರಿದ್ನತೆ ಆಯ್ತು ಕೊಂಚ ತರ್ಪಲ್ ಅಂಟಲೆ ಅವು ನೀರು ಬೂರ್ನ ಖುಷಿ ಆಗ್ಬೋದು ಯಾನ್ ಕೋರಿದ ಗೂಡು ಮಲ್ತ್ರಿಜಿ ತರ್ಪಲ್ ಬಾಡ್ಯಾರ ಅವು ಅವು ಪಂಡ ಇಂಚು ಬಲ ಈರೆ ಸರಿ ಮನ್ಪ್ಲೆ ಮಾಮು ಆ ಜನಕ್ಕೆ ಗೊತ್ತಿತ್ತಿಲ್ಲದ ಪೊಕ್ಕಡೆ ಅಯ್ನ್ ಪಾಡ್ ನೆಂಚಂದೆ ಗೊತ್ತಿದ್ದೆ ಹಾ ಸರಿ ಅಣ್ಣ ಆಡು ಒಂಜಿ ಪೋಯಿನ ಬೇಲಜಿ ಪೂರ ಸರಿಯಾಂಡು ತೊಂದರೆಜಿ ಪೂರ ಸರಿ ಆತುಜಿ ಆಂಡು ಸರಿಯಾಂಡು ಸರಿ ಆತುಜಿ ಇಂದು ಏನಂತ ಕರೆಂಟ್ ಬಿಲ್ ನೀರು ಬಿಲ್ ಕಟ್ಟೋದನ್ನ ಪೂರ ಸರಿಯಾಂಡು ಅವು ಅತ್ತಿ ಬುಗ ಟಿವಿ ಸರಿ ಆತುಜಿ ಇಂದು ಟಿವಿ ಸರಿ ಆತುಜಿ ಇಂದು ಟಿವಿ ಹಾಲಾತಿ ಟಿವಿ ಅಲ್ಲ ತಂದಿ ಟಿವಿ ಹಾಲಾತುಂಡು ಇಜ್ಜ ಟಿವಿ ಸರಿಂಡು ಟಿವಿ ಹಾಲಾತುಂಡು ಛಾ ಟಿವಿ ಸರಿಂಡು ಇಂದೆ ಕಂಡ ನಿಂದು ಮಣಿಪಂದೆ ಪುಡ್ದೆ ಟಿವಿ ಹಾಲಾತನು ಮಾರೆ ಅಮ್ಮೆರಂದು ಬಿಡ್ತೆ ಟಿವಿ ಸರಿಂಡು ಟಿವಿ ಸಾಲಂದಿ ಟಿವಿ ಹಾಲಾತನು ಟಿವಿ ಹಾಲಾತಿ ಟಿವಿ ಸರಿಂಡು ನಿಖಿಲ 24 ಗಂಟೆ ಟಿವಿ ತೂ ಪರಂದು ಯಾನಂದೆ ಆ ರಿಮೋಟ್ ಬ್ಯಾಟ್ರಿ ಎತ್ತು ಮುಳ್ದೀತೀನಿ ನಾನು ತುಳೆ ಮುಳು ಇಂದೆ ಬ್ಯಾಟ್ರಿ ಮೂಲ ತೊಳ್ಳೇನ ರಿಮೋಟ್ ಹಾಲಾತಿ ಟಿವಿ ಸರಿಂಡು ಇತ್ತೆ ಈರ ರಿಮೋಟ್ ದ ಬ್ಯಾಟ್ರಿ ತೆತ್ತೀರ್ತನನ ಈರನುಂಡ ಮಾಮು ಟಿವಿ ಸರಿಂಟಿಗೆ ನನ್ನ ಟಿವಿ ಸರಿಂಡುಗೆ ಹಾ ಟಿವಿ ಹಾಳಾತಂಡು ಟಿವಿ ಸರಿಂಡು ಹಾ ಟಿವಿ ಹಾಳಾತಂಡು ಟಿವಿ ಹಾಲಾತಿ ಟಿವಿ ಸರಿಂಡು ರಿಮೋಟ್ ಬ್ಯಾಟ್ರಿ ಏನೋ ಮುಳ್ಳು 24 ಟಿವಿ ತೂ ಬಿಡತ್ತ ಯಾರು ಬ್ಯಾಟ್ರಿ ಎತ್ತಿದ್ದೀನಿ ಅವೇ ಯಾನು ಬರ್ಪಡ ತುಂಬು ರಿಮೋಟ್ ಹಾಳಾತನೆ ಯಾನು ಬತ್ತಿ ಬುಕ್ಕ ಟಿವಿ ಹಾಳಾತನೆ ಟಿವಿ ಹಾಲನದ ಅವಾಗ ಇರ್ ಮೆಕ್ಯಾನಿಕ್ ಅಂತ ಎಲೆಕ್ಟ್ರಾನಿಕ್ಸ್ ಮಕ್ಕಳ ಟೀಮ್ ಪುತ್ತೂರು ತೀರ್ಪಿಗೆ ನಡೆದು ಮಂಜು ಪುದಾರ್ ಪುನಲ್ಲೇ ಪ್ರವೀಣ್ ಸುಷ್ಮಿತಾ ಮೋಹನ್ ಸಾಯಿ ದೀಕ್ಷಿತ್ ಪುತ್ತೂರು ರಂಜಿತ್ ರಾಯ್ ಪ್ರಸಾದ್ ಕಾಟೂರು ಸುಳ್ಯ
ಮಿಥುನ್ ಕುಮಾರ್ ಸೋನಾ. ತೀರ್ಪು ಕೆನಗ ಅರವಿಂದ್ ಅಣ್ಣರ್ದು ಸುರಮಂತಂದಲ್ಲಿ ಮಕ್ಕಳ ಟೀಮ್ ಪುತ್ತೂರು ನಿಕ್ಲ ಕಾನ್ಸೆಪ್ಟ್ ಎಡ್ಡೆ ಚೀನ್ ಪನ್ಪುಜಿ ನಾಯಕಂದಿಕೇಂಡ ಪೊಂಜೋಲು ಟಿವಿ ತುಯ್ಯರ್ನೆ ಸೈಪು ನಕ್ಲು ಎತ್ತೋ ಪೊಂಜೋಲು ಉಳ್ಳೇರು ಇತ್ತೆ ಅಂಜೋಲ್ ಲೈಕ್ ಎಡಿಟ್ ಆಯ್ ನಕ್ಲ ಉಳ್ಳೇರು ಅಣ್ಣ ನೇಡದ ಎಡ್ಡೆ ಮಲ್ದೋಲಿ ಅಣ್ಣ ನಿಕಲ್ ಪಾತಿರೊಂದೆ ಪೋನಗ ದಾದಾಪುಂಡಂದಿಕೇಂಡ ಜನಕ್ಕುಲ್ನ ರಿಯಾಕ್ಷನ್ ಒಡೆಗಾ ಪೋನು ಜನಕ್ಕುಲ್ನ ಮೈಂಡನ್ನು ಡೈವರ್ಟ್ ಆವಂದಿ ಲೆಕ್ಕ ತೂನೋಡು ನಿಖಲ್ನ ಮೇಯ್ಕ್ ಒಯ್ಪುನಂಚಿನ ಕೆಪಾಸಿಟಿ ಅವು ಆರ್ಟಿಸ್ಟ್ ನಕ್ಲೆ ಮಾತ್ರ ಒಪ್ಪುನಿ ಅಂಚಾದ ನನ್ನ ದುಂಬಾಗ ಮಲ್ಪನಾಗ ನೆನಪುದಿಲೆ ನಿಖಲೆ ಅವೇನು ಪತ್ತೊಂದು ಏತು ಬರ್ತು ಮನ್ ಬರ್ತಲೆ ಆತ ನಿಕ್ಲೆ ಮಾರ್ಕ್ ಕಮ್ಮಿ ಆಪುನತ್ತಂದು ಮಾರ್ಕ್ ಹೆಚ್ಚಾಪು ಏತ್ ಫಾಸ್ಟ್ ಮಲ್ತಾರ ಆತ ಮಾರ್ಕ್ ಜಾಸ್ತಿ ಓಕೆ ನನ್ನ ದುಂಬ ಮಲ್ಪನ ಏರ್ಲು ಬೇಜಾರು ಮನ್ಪರ ಬಲ್ಲಿ ಇಂಕಲ್ನ ಒಂಜಿ ರಡ್ಡು ಪಾತಿರ ಮಾತ್ರ ನಿಖಲ್ ನನ್ನ ದುಂಬ ಎಡ್ಡೆ ಮಲ್ಪೋಡುಂದೆ ಎಂಕಲ್ನ ಆಸೆ ಅಂಚಾರ ಓಕೆ ಸರ್ ಡಾಕ್ಟರ್ ದಾದಾ ಅನ್ಪರಿಕೆನಗ ಅರವಿಂದ್ ಅಂಡೆ ಬಂಡಿ ಲೆಕ್ಕನೆ ಮಕ್ಕಳ ಟೀಮ್ ನಿಖಿಲ್ 22 ನಿಮಿಷದ ಎತ್ತು ಅಂದಾರೆ ಒಂದೇ ಕಾನ್ಸೆಪ್ಟ್ 16 ನಿಮಿಷ ಅಂತಂದ್ರೆ ಭಾರಿ ಪೊರ್ಲಾತು ನಿಖಿಲ ಕಾನ್ಸೆಪ್ಟ್ ಸುಮಾರು ಇತ್ತಂಡು ಐಟ್ ಕ್ಯಾರೆಕ್ಟರೈಸೇಷನ್ ಇತ್ತಂಡು 2 ಕ್ಯಾರೆಕ್ಟರ್ಸ್ ಮಾಮನ ಮರ್ಮಲ್ನ ಕಣ್ಣನ್ಯನ ಬೊಕ ಟಿ ವಿ ತೂಪಿನ ಅವೊಂಜಿ ಇತ್ತಂಡು ಮಾತ ಈ ಪ್ಲ್ಯಾನ್ ಕರೆಕ್ಟ್ ಇತ್ತಂದ್ರೆ ಮಾತ್ರ ಅವೇ ಅರವಿಂದ್ ಅಂಡೆ ಪಂಡಿಗೆ ಲೆಕ್ಕನೆ ಒಂಚೂರು ಜಾಸ್ತಿ ಒಯ್ಪುನಾಗ ಆಯ್ತ ಸೊತ್ತು ಪೋಪುಣು ಒಂದು ಶಾರ್ಟ್ ಮಂತ್ ಇತ್ತಂದ್ರೆ ಬೊಕ್ಕಲ್ಲ ಪೊರ್ಲಾತು ಜಿನ್ನಾತು ಪೊರ್ಲಾತನ್ನು ಬೊಕ್ಕಲ್ಲ ಪೊರ್ಲಾತು. ಆಲ್ ದಿ ಬೆಸ್ಟ್. ಸೊಲ್ಮೇಲು ತೀರ್ಪುಗೆಲ್ಲ ಕಾಂಡು ಅಕಿರಿದ ಸುತ್ತು ದಿನ ಮೇರು ಪಂಪು ನೆನೆ ದುಂಬದ ಸಂಚಿಲಡು ಕೊರ್ರೆವಿಲ್ಲ ರಂಡಿತ್ತೆ ಪ್ರತಿ ಕೂಟದ ಕಲೆ ಕೊರಪಿಲ್ಲಕನೆ ನಮ್ಮ ಕಲೆ ಕೊಟ್ಟಿನಂಚಿತ್ತು ನಮ್ಮ ನದಿಗೆ ತಪ್ಪ ನಾವು ಪ್ರತಿ ಕೂಟದ ಕಲೆ ನಮ್ಮ 10,000 ರೂಪಾಯಿ ಕೊರೊಂದಿಲ್ಲ ಇವಂಜಿ ಅಭಿನಮಲ್ ದಿನ ಕಲಾವಿದರಿಗೆಲ್ಲ ತೀರ್ಪುಗಾರರಿಗೆ ನಮ್ಮ ಪಿರಾಡು ಬೆನದುಪನಂಚಿತ್ತಿನ ಮಾತ ಶ್ರಮಿಕ ವರ್ಗ ತಾಂತ್ರಿಕ ವರ್ಗದ ಕಲೆಗಳ ವಿಶೇಷವಾದ ನಮ್ಮ ಪ್ರಾಯೋಜಕರಿಗೆ ತೂರಿನ ಕಲೆಗೆ ಒಂಜೆ ಪಾತ್ರ ಸೊಲ್ಮೇಲ್ ಬನಂದಿನಿ ತೇಗಿರ್ದಾಗಪ್ಪ ಸೊಲ್ಮೇಲು ರೋಹನ್ ಕಾರ್ಪೊರೇಷನ್ ಬಲಿತೆಲಿಪಾಲೆ ಕುಸಲ್ದ ಪಂತದ ಎಸಲ್ 19 ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಬಲದಿಂಜಾದಿರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಸಿಟಾಡೆಲ್ ಡೆವಲಪರ್ಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒತ್ತು ಸಹಕಾರ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.